ನಮಸ್ಕಾರ ಮಾತಾರಿಗಳ ಏನು ಚಲ್ಲರು ಇನ್ನೇನು ಬಟಾಟೆ ಪಕ್ಕ ಮೆತ್ತೆ ಸೊಪ್ಪು ಒಟ್ಟಿಗೆ ಬಾರ್ದು ಬಾಜಿ ಮಂತೊಂದುಲ್ಲೆ ಒಂದು ನಮ್ಮ ಉಪ್ಪು ದೊಟ್ಟು ಅತ್ತಂಡ ಚಪಾತಿ ಪೂರಿ ನೀರು ದೋಸೆ ನೆತ್ತೊಟ್ಟು ಪೂರ ಮಸ್ತ್ ಲಾಯ್ಕ್ ಹಾಪುಂಡು ಬೊಕ್ಕ ನಿಕ್ ಮೆತ್ತೆ ಸೊಪ್ಪು ಪಾಡ್ದನ್ ಪಂಡಲ ಗೊತ್ತಾಪುಜಿ ಸೊ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದು ಸುರುಕು ಒಂಜಿ ಪಣಲೆಗೆ ಮಲ್ಪ ಮೂಜಿ ಚಮಚದಾತು ತಾರದೆಣ್ಣೆ ಪಾಡೊಂದುಲ್ಲೆ ನಿಕ್ಲಿಗೆ ಬೋಡ್ಡ ಬೇತೆ ಎಣ್ಣೆಲ್ಲ ಪಾಡೋಲಿ ಎಣ್ಣೆ ಒಂಜಿ ಚೂರು ಬೆಚ್ಚಾಯ್ಬೇಕ ಒಂಜಿ ಚಮಚದಾತು ಸಾಸಿಮೆ ಎಲ್ಲ ಪಾಡೋನೋಡು ಸಾಸಿಮೆ ಸರಿ ಇಟ್ಟು ಪುಡ ಅವನಡು ಇತ್ತೆ ಕಟ್ ಮಲ್ದಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಇದೊಂದಿನ ಒಂಜಿ ಚೂರು ಫ್ರೈ ಮಲ್ತಂಡಯ್ಯ ಉಂಡು ಅಂಚನೆ ನಿಕ್ಲಿಗೆ ಬೋಡ್ಡ ಒಂಜಿ ಕಾಲು ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಪಾಡೊನುಂಡಿ ಯಾನ್ ಮಾತ್ರ ಮುಲ್ಪ ಪಾಡೊಂದಿಜ್ಜಿ ಈತೆ ನಿಕ್ಕುತ್ತುಲೆ ಮುಲ್ಪ ಎಲಿಲ್ಯ ಕಟ್ಟು ಮಲ್ದಿನ ಒಂಜಿ ಟೊಮೆಟೊನ್ ಪಾಡೊಂದುಲ್ಲೆ ಟೊಮೆಟೊ ಸರಿಟ್ ಬೇಯ್ಪುನ ಮುಟ್ಟ ಒಂಜಿ ಚೂರು ಫ್ರೈ ಮಲ್ತಂಡ ಅಂಡ್ ಈತೆ ನೆಕ್ಕೆ ಮುಲ್ಪ ಮೂಜಿ ಬಟಾಟೆನ ಇಂಚ ಎಲಿಲ್ಯ ಕಟ್ಟು ಮಲ್ತದು ಪಾಡೊಂದುಲ್ಲೆ ಬಟಾಟೆ ಪಾಡಿಬೇಕ ಒಂಜಿ ನಿಮಿಷ ಇಂದಿನ ಇಂಚಿನ ಕೈಲಿ ಪಾಡ್ದ ಮಗುಪುಲೆ ನಿಕ್ಕಿತ್ತೆ ಮುಲ್ಪೇನು ಒಂಜಿ ಕಾಯಿ ಮಿಂಚಿದೆ ತೊಂದೆ ಒಂಜಿ ಚೂರು ಖಾರ ಉಂಡು ಅಂಚದು ಒಂಜಿಗೆ ತೊಂದೆ ನಿಕ್ಲಿ ಬೋಡ್ಡ ರಡ್ಡು ಪಾಡುನ್ಲೆ ಅಂಚನೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಬಕೊಂಜಿ ಕಾಲು ಚಮಚದಾತ ಮಂಜಳದ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಎಳ್ಯ ತುಂಡು ಬೆಲ್ಲ ಮೆತ್ತೆ ಸೊಪ್ಪು ಒಂಜಿ ಚೂರು ಕೈಪೆ ಬರ್ಪುಣತೆ ಐಕೋಸ್ಕರ ಬೆಲ್ಲ ಪಾಡೊಂದುಲ್ಲೆ ನಿಗ್ಲು ಬೋಡ ಸಕ್ಕರೆ ಎಲ್ಲ ಪಾಡೊಂದಲ್ಲಿ ಅದನ್ನು ಬೊಡ್ಚು ಪಂದಾಂಡು ಸ್ಕಿಪ್ ಮಲ್ಪಲೆ ಇದೊಂದೇನಾರು ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ನೆಕ್ಕಿತ್ತೆ ಒಂಜಿ ಕಾಲು ಚಮಚದಾತ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಅಂಚನೆ ನಾನು ಯಾಕಡೆ ಕಾಯಿ ಮುಂಚಿಲ ಪಾಡ್ದೆ ಅಂಚೆ ತೂದು ಪಾಡೊಲ್ಲೆ ಖಾರ ನಿಕ್ಲಿಗೆ ಏತ್ ಬೋರ್ಡ್ ಪಂದು ಅಂಚನೆ ಒಂಜಿ ಕಾಲು ಚಮಚದಾತ ಗರಂ ಮಸಾಲದ ಪೊಡಿ ಇದು ಮಸಾಲೆ ಪೂರ ಪಾಡಿಬೇಕ ಅವರ ಲಾಸ್ಟಿಗೆ ಸರಿಟ್ಟು ಮಿಕ್ಸ್ ಮಲ್ತೊನ್ಗ ಇದನ್ನೆಕ್ಕೇನು ಬಟಾಟೆ ಮುರ್ಕುನಾತ ನೀರು ಪಾಡೊಂದುಲ್ಲೆ ಲಾಸ್ಟ್ ಕೊರ ಕೈಲಿ ಪಾಡ್ದು ತಿರ್ಗಲೆ ಇದೊಂದು ಕೊಂಚ ಪ್ಲೇಟ್ ಮುಚ್ಚಿದು ಒಂಜಿ 4-5 ನಿಮಿಷ ಮುಟ್ಟ ಬೇಯ್ಪಾಂಡಯ್ಯ ಉಂಡು ಇದೆತ್ತಲೆ ನೀರು ಪೂರ ಆಜಿದುಂಡು ಅಂಚನೆ ಬಟಾಟೆ ಬೇಯಲ್ಲ ಲಾಯ್ಕಡೆ ಬೇಯ್ದುಂಡು ಇದನ್ನೆಕ್ಕೆ ಮುಲ್ಪ ಕಟ್ ಮಲ್ದಿನ ಮೆತ್ತೆ ಸೊಪ್ಪು ಪಾಡೊಂದುಲ್ಲೆ ಒಂಜಿ ಎಲ್ಯ ಕಟ್ಟು 10 ರೂಪಾಯಿದ ನಮ್ಮ ಕಟ್ಟು ಬರ್ಪುಣತೆ ಆ ಒಂಜಿ ಕಟ್ಟನ್ನು ಗೆತ್ತೊಂದೆ ಮುಲ್ಪ ಇದನ್ನೆಕ್ಕೆರ ಕೈಲಿ ಪಾಡ್ದು ಸರಿ ಇಟ್ಟು ಮಿಕ್ಸ್ ಮಲ್ತೊನ್ಗ ಇದನ್ನೆಕ್ಕು ಕೂಡ ನೀರ್ದಾಲ ಪಾಡರಿಜ್ಜಿ ಐಟೆ ಒಂಜಿ ಚೂರು ನೀರು ಉಂಡು ಅವೇ ಯಾ ಉಂಡು ನೆಕ್ಕಿತ್ತೆ ಪ್ಲೇಟ್ ಮುಚ್ಚಿದು ಒಂಜಿ 2-3 ನಿಮಿಷ ಮುಟ್ಟ ಬೇಯ್ಪಾವನುಡು ಸೊಪ್ಪು ಪೂರ ಬೇಯ್ತಿ ಬೊಕ್ಕ ಅವರ ಲಾಸ್ಟಿಗೆ ಸರಿ ಇಟ್ಟು ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ನಿಕ್ಲಿಂದೇನು ಪೂರಿ ಚಪಾತಿ ದೊಟ್ಟು ಪೂರ ತಿನ್ಪರ್ ಪಂದಾಂಡ ಒಂಜಿ ಚೂರು ಬಟಾಟೆನು ಇಂಚಿನ ಕೈಲ್ಡ್ ಒಂಚೂರು ಮ್ಯಾಶ್ ಮಲ್ಪಲೆ ಅವು ಒಂಚೂರು ಮುದ್ದೆ ಮುದ್ದೆ ಅಂಡ ಲೈಕ್ ಆಪುಂಡು ತಿನಿಯರೆಗೆ ಲಾಸ್ಟ್ ನೆಕ್ಕೊಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಇತೆಂದು ರೆಡಿ ಆ್ಯಂಡ್ ಅಂಚನೆ ಏರಿಗೆ ಮತ್ತು ಮೆತ್ತೆ ಸೊಪ್ಪು ಇಷ್ಟ ಇಜ್ಜಿತ್ತುಲೆ ಅಂಚಿನ ನಕ್ಲಿಗೆ ಇಂಚ ಮಲ್ತು ಕೊರ್ಲೆ ಐಕು ಮೆತ್ತೆ ಸೊಪ್ಪು ಪಾಡ್ದು ಪಂಡ್ಲ ಗೊತ್ತಾಪುಜಿ ಸರಿ ಅಂಚನ ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಗೊಂಚು ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.